ಫ್ರೆಂಡ್ಸ್, ಹೇಗಿದ್ರು ಎಲ್ಲರೂ ಎಂಚೆಲ್ಲರೂ ಪೂರ ಇಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಸುಪ್ರಲಿ ವ್ಲಾಗ್ಸ್. ಇದಾದ ಪಂಡ ಫ್ರೆಂಡ್ಸ್ ನಾನು ಒಂದು ಹೆಲ್ದಿ ರೆಸಿಪಿ ನಿಗಳೊಟ್ಟಿಗೆ ಶೇರ್ ಮಂತಂದಲ್ಲೇ ಪಂಡ ಹೆಸರುದ ಒಂದು ದೋಸೆ ಅದು ಹಿಂಗಿದ ಒಂದು ದೋಸೆನ ನಿಗಳೊಟ್ಟಿಗೆ ಶೇರ್ ಮಂತಂದಲ್ಲೇ ಫ್ರೆಂಡ್ಸ್. ಅದು ಪಂಡ ಮಸ್ತ್ ಸುಲಭ ಉಂಡು ಮಲ್ಪರ ಅಂಚನೆ ಮಸ್ತ್ ಟೇಸ್ಟಿ ಆದಿಪ್ಪು. ನಾನು ಫಸ್ಟ್ ಟೈಮ್ ಒಂಜಿ ಟ್ರೈ ಮಲ್ತೀನಿ ಎಂಚಾಪುಂಡು ಪಂದು ಮಸ್ತ್ ಟೇಸ್ಟ್ ಆದ ಬತ್ತಂದ್ರೆ ಇಷ್ಟ ಅನು ಪೂರಿ ರೆಗ್ಲಲ್ಲಿ ಇಷ್ಟ ಅಲ್ಲ ತಿಂದಲ್ಲ ಒಂಚೂರು ತಿಂದಲ್ಲಿ ಇಷ್ಟ ಬಕ್ಕ ಹಸ್ಬೆಂಡ್ಲ ಬಂಡೆ ಸೂಪರ್ ಆತಂತ ಬಂದು. ಸೊ ಆಯ್ನು ಎಂಚ ಮಲ್ಕೊಂಡು ಬಂದು ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ತಂದಲ್ಲೇ ಅಂಚೆ ನಿನ್ನಿತ ವೀಡಿಯೋ ಇಷ್ಟ ಅಂದ್ರೆ ಪ್ಲೀಸ್ ಲೈಕ್ ಮಾಡ್ಲಿ ಫ್ರೆಂಡ್ಸ್. ಅಂಚೆ ಫಸ್ಟ್ ಟೈಮ್ ವೀಡಿಯೋ ತೊಗೊಂಡಲ್ಲ ಅದನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಫ್ರೆಂಡ್ಸ್. ಅಂಚೆ ಈ ರೆಸಿಪಿ ನಿಗಳ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರನೊಟ್ಟಿಗೆಲ್ಲ ಶೇರ್ ಮಾಡ್ಲಿ. ಫಸ್ಟ್ಗೆ ಅದು ಮುಲ್ಪಾಯಿ ಏನೈತೆ ದೋಸೆ ಮಲ್ಪರೆ ಅರಿದೆ ತೊಂದೆ ಸೊಸೈಟಿ ದಾರಿ ಒಂಜಿ ಗ್ಲಾಸ್ ಅರಿದೆ ತೊಂದೆ ನೋಡಿ. ಈ ಗ್ಲಾಸ್ಡು ಒಂಜಿ ಗ್ಲಾಸ್ ಅದು ಅರಿದೆ ತೊಂದೆ ಬಲಂತರಿ ಅಂಚನೆ ಅವೇ ಗ್ಲಾಸ್ಡು ಒಂಜಿ ಗ್ಲಾಸ್ ಅದು ಪದಿಂಜಿದೆ ತೊಂದೆ. ನಮ್ಮ ಜಾಸ್ತಿ ಮಲ್ಪ ಪಂಡನ ಜಾಸ್ತಿ ದೆತ್ತನೊಳ್ಳಿ ಅಂಡ ಸಮ ಪ್ರಮಾಣಡು ದೆತ್ತನೋಡು ರಡ್ಡೆಲ್ಲ ಇತ್ತೆ ನೀರು ಪಾಡ್ದು ನಾನು ರಾತ್ರಿ ನೀರು ಪಾಡ್ದಿದ್ದಿತ್ತೆ ಒಂಚ ಆಜರ್ದು 7 ಗಂಟೆ ಒಂದು ಶೋಕು ನೆನೆ ತುಲೆ ಶೋಕ್ ಆತನು ತುಲೆ ಶೋಕ್ ಬದಲ್ದು ಮಲ್ಲ ಮಲ್ಲ ಆತನದಿತ್ತೆ ತುಲೆ ಇಂಚಾನ ಶೋಕ್ ಆಪುನು ಪಂದು. ಸೊ ಇತ್ತೆ ನಮ್ಮದನ್ನು ಕಡೆವನ್ಗ ನೆಕ್ ಕಡೆನಾಗ ಟೇಸ್ಟ್ಗೆ ಬೊಡದು ಯಾನು ಶುಂಠಿ ಪಾಡೊಂದೆ ಬೊಕ್ಕ ಒಂಜಿ ಕಾಯಿ ಮುಂಚಿ ಪಾಡೊಂದೆ. ಒಂಜಿ ಕಾಯಿ ಮುಂಚೆ ಜಾಸ್ತಿ ಪಾಡೊಂದು ಶುಂಠಿ ಪಾಡ್ನಿ ಪಂಡ ಪದಿಂಗಿ ಒಂಚ ಗ್ಯಾಸ್ಟ್ರಿಕ್ ಅಂಚಮಿನಿ ಆಂಡ ಪಂದ ಪಜಿದಾಲ ಪುಜಿ ಆಂಡ್ಲ ಇದು ಒಂಜಿ ಮುಂಚಿ ಪಾಡೊಂದೆ ಜಾಸ್ತಿ ಇಲ್ಲ ಪಾಡೊನೊಲಿ ಇದು ತುಲೆ ಶೋಕು ಕಡೆದಾಂಡು ತುಲೆ ಬಂದ ಈತ್ ಗಟ್ಟಿ ಪೊಡು ಒಂದು ದೋಸೆ ಮಲ್ಪದ ನಮ್ಮ ಉದ್ದು ದೋಸೆ ಆ ಹದ ಕುಪ್ಪೊಡು ತುಲೆ ಈ ಹದ ಅಂದೆ ತೊಂದೆ ದೋಸೆದ ಹದ ಬಂದನು ಜಾಸ್ತಿ ನೀರು ಮಂತನ ನೀರು ಆಪನ ತೈಕ್ ನಮ್ಮ ದನ ಕಡೆ ದೀಯರ ಪುರ ದಾಲೆಜ್ಜಿ ಅಪ್ಪಗಪ್ಪಗನೆ ಮಲ್ತೊನ್ನಿ ಬೊಕನಿಗೆ ಟೇಸ್ಟ್ಗೆ ಬೇರೆದಾದನ ಬೋಡ್ನೆಲ್ಲ ಆ್ಯಡ್ ಮಂತೊನೊಲಿ ಇತ್ತೆ ರುಚಿಗೆ ಬೋಡ ಏನಂತ ಉಪ್ಪು ಪಾಡೋನ್ಗ ಉಪ್ಪು ಪಾಡೋನವ್ರು ತಿರ್ಗದು ಈ ಹದ ಇತ್ತನ ಯಾವು ಈ ಹದ ಇತ್ತನ ಶೋಕ ಆಪುಂಡು ನಮಕ್ ದೋಸೆ ಮಸ್ತ್ ಸೂಪರ್ ಆಪುಂಡು ಮಾತ್ರ ಕ್ರಿಸ್ಪಿ ಅದು ಉಪ್ಪುಂಡು. ಇತ್ತು ನಮ್ಮ ತವ ಬೆಚ್ಚರ ದಿವನ್ಗ ತವೆಜೊಂದು ನೆಕ್ಕೇನೆ ತಾರಾಗಿದೆ ಎಣ್ಣೆ ಪಾಡುಂಡೆ ತಾರ ಇದೆ ಎಣ್ಣೆ ದಯಪಂಡ ತವಕ್ಕೆ ನಮಕ್ ಎಣ್ಣೆ ಪಾಡ್ರೆ ಅಪ್ಜಕ ಐಕಿಯನು ಬಂದಾಗೆ ಪಾಡುಂಡೆ ಎಣ್ಣೆ. ಸೊ ಇತ್ತೆ ತವ ಬೆಚ್ಚ ಆತುಂಡು ಇತ್ತೆ ದೋಸೆ ಪಾಡುಂಡ ಒಂಜಿ ಸೌಟದ ಅದು ಪಾಡುಂಡೆ ಅವನು ತುಳಿ ಒಂಜಿ ಕೈಲಿ ಪಾಡುಂಡಿತ್ತೆ ಇಂಚ ಪಾಡ್ದು ನಮ್ಮ ಎಂಚ ಉರ್ದು ದೋಸೆ ಪುರ ಮಲ್ಪ ಅವೇ ರೀತಿಡ್ ಮಲ್ತೊಂಡಾಂಡು ಶೋಕ್ ಬರ್ಪುಂತುಲೆ ಬೊಕೊಂಜಿದಾದ ಪಂಡ ಈ ದೋಸೆನ ನಮಕ್ ದೆಪ್ಪೆರದ ಪುರ ದಾಲ ಕಷ್ಟ ಆಪುಜಿ ಅಡಿ ಕುಲ್ಲುಜಿ ದಾಲ ಆಪುಜಿ ಮಸ್ತ್ ಸುಲಾಬಡೆ ಆಪುಂಡು ತೆಂಡ ಮುಚ್ಚೆರ ದಾಲೆಜಿ ತಾವ ಕೈಕ್ ಮಲ್ಲ ಒಂಜಿ ಮುಚ್ಚಳನ್ ಮುಚ್ಚೊಂದುಲ್ಲೆ ತುಲೆ ಶೋಕ್ ಅದು ರೆಡಿ ಆಂಡು ಪಂದು ಏನಕ್ ಮಿತ್ತಿ ಚೂರು ತುಪ್ಪ ಪಾಡೊಂದುಲ್ಲೆ ತುಪ್ಪ ಬೋರ್ಡು ಪಂದೆ ದಾಲೆಜ್ಜಿ ಅಂಡ ಒಂದು ತುಪ್ಪ ಪಾಡಿನ ಒಂಚೂರು ಟೇಸ್ಟ್ ಜಾಸ್ತಿ ಆದ ಬೆಚ್ಚ ಬೆಚ್ಚ ತಿಂದರೆ ಸೂಪರ್ ಆಪುಂತುಲೆ ಶೋಕ್ ಅದು ಲಕ್ಕುಂತುಲೆ ಸೂಪರ್ ಆಪುಂಡು ಮಾತ್ರ ಸುಲಾಬಡೆ ಲಕ್ಕುಂಡ್ಲ. ಸೊ ಒಂಜಿ ದೋಸೆ ಆ್ಯಂಡ್ ಏನು ಕುಡೊಂಜಿ ದೋಸೆ ಎಲ್ಲ ಪಾಡೊಂದುಲ್ಲ ಇತ್ತೆ ಕುಡೊಂಜಿ ದೋಸೆ ಪಾಡೊನ್ಗ ತುಲೆ ಅವೇ ರೀತಿದು ಮಸ್ತ್ ಟೇಸ್ಟ್ ಆಪುಂಡು ಪೂರೆಗ್ಲಿ ಇಷ್ಟ ಆಪುಂಡು ಪದಂಗಿ ಪಂದು ಗೊತ್ತಾಪುಜಿ ಪದಂಗಿದ ದೋಸೆ ಪಂದೇ ಗೊತ್ತಾಪುಜಿ ಆತ ರುಚಿ ಆಪುಂಡು ಮುಲ್ಪ ಪಂಡ ತುಲೆ ಇಂಚ ಆರೋಗ್ಯಗ್ಲಿ ಎಡ್ಡೆ ನೆಕ್ ಬೋಡ್ನ ಕೊತ್ತಂಬೇರಿ ಅವು ಪೂರ ಪಾಡೊನೊಲಿ ಪಂಡ ಒಂಥರ ಟೇಸ್ಟ್ ಆದ ಉಪ್ಪುನು ಪಂದು ಇತ್ತೆ ನೆಕ್ಕೇನು ತುಪ್ಪ ಪಾಡೊಂದುಲ್ಲೆ ಚೂರು ತುಪ್ಪ ಪಾಡ್ನಿ ಪಂಡ ಅವು ಬೆಚ್ಚ ಬೆಚ್ಚನೆ ಇಂಚನೆ ತಿಂದ್ರಲ್ಲ ನಮಕ್ ಎಡ್ಡೆ ಆಪುಂಡು. ನಮ್ಮ ಐತೆ ಕಾಯಿ ಮುಂಚಿ ಶುಂಠಿ ಪುರ ಜಾಸ್ತಿ ಪಾಡೊಂಡನ ನಮ್ಮ ಕೈನ ಅಂಚನೆ ತಿಂದ್ರಲ್ಲ ಸುಲಾಭ ಆಪುಂಡು ಖುಷಿ ಆಪುಂಡು ಟೇಸ್ಟ್ ಆಪುಂಡು ಅಂತ ಬೆಚ್ಚ ಬೆಚ್ಚ ಏಪಲ ಟೇಸ್ಟ್ ಅದೇ. ಸೊ ತುಲೆತ್ತೆ ಮುಲ್ಪ ಒಂಜಿ ಕುಡೊಂಜಿ ದೋಸೆಲೆ ಶೋಕ್ ಲಾಯಕ್ ಅದು ಕಾಯ್ದಂತಲೆ ಏತ್ ಶೋಕ್ ಬರ್ಪುಂತಲೆ ವಾವ್ ಸೂಪರ್ ಕ್ರಿಸ್ಪಿ ಅದು ಟೇಸ್ಟಿ ಅದು ಉಪ್ಪುಂಡು. ಸೊ ಈ ರೀತಿ ಅದು ನಮ್ಮ ದೋಸೆನ ಮಲ್ತೊಂಡಾಂಡು ತುಲೆ ಬೆಚ್ಚ ಬೆಚ್ಚ ಅದು ರೆಡಿ ಆತಂದು ತುಲೆ ತೆನ್ ಪೂರ ಮುಲ್ಪ ಮಲ್ತದಿ ಒಂದೆ ದೋಸೆನ ಏತ್ ಸೂಪರ್ ಆದ ರೆಡಿ ಆತಂಡು. ಸೊ ನಿಕ್ಲೋರು ಇಂಚನೆ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ದೋಸೆನ ತುಲೆ ಶೋಕ್ ಸಾಫ್ಟ್ ಆದ ಬೈದನು ಪಂದು. ಸೊ ತು ಇರುತ್ತೆ ಫ್ರೆಂಡ್ಸ್ ಇಂಚ ಮಲ್ಪುನಿ ಒಂಜಿ ಪದಂಗಿದ ದೋಸೆನು ಏತ್ ಸುಲಭವಾದ ಮನ್ಪೊಲಿ ಪಂದು ಒಂದು ಆರೋಗ್ಯಗ್ಲ ಆತಿ ಎಡ್ಡೆ ದಾಲ ಒಂಜಿ ಇಂದಿಜ್ಜಿ ಪದಂಗಿಲ ಬಾರಿ ಎಡ್ಡೆ ಆರೋಗ್ಯ ಗಂಚನೆ. ಸೊ ಇನ್ನಿತ ವೀಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮಾಡ್ಕೊಳ್ಳಿ ಅಂಚನೆ ಫಸ್ಟ್ ಟೈಮ್ ವೀಡಿಯೋ ತೊಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಫ್ರೆಂಡ್ಸ್. ನಿಂಗಳ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರ ನೊಟ್ಟಿಗೆ ವೀಡಿಯೋನು ಶೇರ್ ಮಾಡ್ಕೊಳ್ಳಿ. ಮೇಡಮ್ನು ತುಲೆ ಅಮ್ಮ ಅಮ್ಮ ಅಂದು
ದಾದಿಯಾ ಹಾಯ್ ಫ್ರೆಂಡ್ಸ್ ಪಲ್ಲೆ ಪಲ್ಲೆ ನನ್ನ 2 ದಿನ ಇನಿ ಮೇಡಮ್ನ ಬರ್ಡೇಗೆ ಎಂಕಲ್ನ 2 ವರ್ಷ ಅಂಡಿಯೋ ಎಂಕಲ್ನ ಕಿನ್ನಿಗೆ 2 ವರ್ಷ ಅಂಡು ಎಂಕಲ್ನ ಕಿನ್ನಿಗೆ 2 ವರ್ಷ ಅಂಡು ಅതെಪ್ಪ ಬರ್ಡೇ ಪನ್ನಾಗ ಭಾರಿ ಸೇಲೆ ಪೊನ್ನಾಗ ಏಪ ಮಗ ಬರ್ಡೇ ಇರ್ನ ಬರ್ಡೇ ಅಪ್ಪ ಬರ್ಡೇಗೆ ದಾದ ಪೂರ ಮಲ್ಪೇರುಂಡು ದಾದ ಬಡಿರೆ ಬರ್ಡೇ ಗಟ್ಟಿ ಬನ್ನಿ ಕೇಕ್ ಓಡಾಯಿನಿ ಲಿಶಾಗ ಬರ್ಡೇಗೆ ಅಲ್ಲಿಗೆ ಹೊಂಚು ಗೊತ್ತುಂಡು ಕೇಕ್ ಬಂದು ಸೊ ಇನ್ನು ಕೇಕ್ ಆರ್ಡ್ರ್ ಕೊಟ್ಟು ಬೈದೇರು ಅಂಚಪುರ ದಾಳೇಜಿ ಸಿಂಪಲ್ ಅದು ಮಲ್ಪಿನಿ ಈ ಸಲ ಅಂಚ